ಬ್ರೇಕ್ ಡ್ಯಾನ್ಸ್ ಯಾಲ ಐತೆ ಪ್ರತೀಕ್ಷೆಲ್ಲ ಕುಲ್ವ ಬೇಜಾರದಾಯ ಬಂಡ ತಿರ್ಗಿಯರು ಜನ ಇದ್ದೀರಿ ಹಾಯ್ ಹಲೋ ನಮಸ್ಕಾರ ಮಾತಿರಿಗ್ಲ ಮಾತಿರ್ಲೇನು ಚೊಲ್ಲಾರಿ ಯಾನಂತ ಮಸ್ತ್ ಹುಷಾರುಲೆ ಇನಿ ಯಾನ್ ದೂರ ಪೋಂದುಲೆ ಪಂಡ ಮಾಲಿಂಗೇಶ್ವರ ಟೆಂಪಲ್ಗೆ ಇನಿ ಏಪ್ರಿಲ್ 17th ಇನಿ ಪುತ್ತೂರ್ದ ರಥೋತ್ಸವ ಸೊ ಅಂಚಾದು ಯಾನ್ ಇನಿ ಮಾರ್ನಿಂಗ್ ರೀಚ್ ಆಯ್ನಾತ್ರಿ ಪುತ್ತೂರಿಗೂ ಇತ್ತೆ 3 ಗಂಟೆ ಅಂಡ್ ಇತ್ತೆ ಟೆಂಪಲ್ ಪಿದಾಡಂದಿಲ್ಲ 4 ಗಂಟೆಗೂ ಟೆಂಪಲ್ ಓಪನ್ ಅಪ್ನು ಅಂಚಾದು ಇತ್ತೆ ಪಿದಾಡ್ದಿ ಅನ್ಪೋಪ್ನಲ್ಲ ಟೆಂಪಲ್ಗೆ ಬ್ಯಾಂಗ್ಳೂರ್ ಇಪ್ಪನಾಗನೇ ಇಂಕ್ ಮಸ್ತ್ ಬಂಡ ಮಸ್ತ್ ಆಸೆ ಒಂದಿತ್ತಂಡು ಟೆಂಪಲ್ ಪೋಡ್ ಬಂಡದು ಸೊ ಅಂಚಾದು ರಡ್ಡು ತಿಂಗೋಲಾಂಡಿ ಅನ್ ಇಲ್ಲಡಕ್ಕೆ ಬರಂದೆ ಇನಿ ಫೈನಲಿ ಅನ್ನಿತ್ತೆ ಟೆಂಪಲ್ ಪೋಂದಿಲ್ಲ ಬೊಕ ಜಾತ್ರೆ ತಿರ್ಗಿಯರಾಗಿ ಏರ್ಲ ಜನನೇ ಇಜ್ಜೇರು ದಯಪಂಡ ಮಾತೆಲ್ಲ ಅಕ್ಲಕ್ಲ ಬೇಲೆಡು ಬ್ಯುಸಿ ಆದ್ಕೋತೀರಿ ಫ್ರೆಂಡ್ಸ್ ತಕ್ಲು ಫ್ಯಾಮಿಲೀಸ್ ಮಾತಲ್ಲ ಸೊ ಅಂಚಾದಿನಿ ಬೆಸ್ಟ್ ಫ್ರೆಂಡ್ ಹೊರ್ತಿ ಬರ್ಪೆ ಪಂತಲ್ಲ ಖಾಲಿ 4 ದಿನ ರಜೆ ತಿಕ್ಕಿದ್ದೀನಿ 4 ದಿನ ಇಂಚ ಪೋಪುಂಡು ನಿಜ್ಜಿ ಇಂಚ ಕಣ್ಣು ಮುಚ್ಚಿದಿಂಚಿದೆ ಎಪ್ಪನಾಗ 4 ದಿನ ಪೋದಿಪ್ಪುಂಡು ಸೊ 4 ದಿನ ಏತ್ ಎಂಜಾಯ್ ಮಾಡ್ತಾರೆ ಅಪ್ಪನ ಆತ ಎಂಜಾಯ್ ಮಲ್ಪೊಡೊಂದಿಲ್ಲ ಸೊ ಇತ್ತೆ ಜಾತ್ರೆಗೆ ಪೋಯ್ತಿದ್ದಾಡ್ಗ ಪ್ರತೀಕ್ಷೆ ತಿಕ್ವೆ ಪಂತಲ್ಲ ಅಂಚಾದು ಬಟ್ ದೊಂಬು ತುಲೆ ಮಲ್ಪದ ದೊಂಬುಗೆ ಪೋಯರನೆ ಮನಸ್ಸು ಹಬ್ಬಜಿ ಮರುಕುದೆ ಆತಿ ದೊಂಬುಂಡು ಶೆಕೆ ಎಲ್ಲ ಮುಲ್ ಜಾಸ್ತಿ ಸೊ ಪೋಯ್ ಖಾಲಿ ಒಂಜಿ ರಿಕ್ಷಾ ಉಂಡು ಹೋಗುತ್ತೆ ಇಲ್ಲ ಪೋಪುಂಡು ಖಾಲಿ ಒಂತ ನಡಕ್ ಬರ್ತದೆ ಫುಲ್ಲು ಬೆಗರ್ದು ಬೋನ್ ಮಾಡಿದ್ರು ಮಸ್ತ್ ಶೆಕೆ ಉಂಟು ಗೈಸ್ ಇನ್ನ ಪ್ರತೀಕ್ಷೆ ತಿಕ್ಕಲು ಇದೆಂಕಲು ಟೆಂಪಲ್ ಪೋಂದಿಲ್ಲ ಟೆಂಪಲ್ಗೆ ರೀಚ್ ಆಯ ಮಸ್ತ್ ಆತಲ್ಲ ರಶ್ ಇಜ್ಜಿರಿ ಪಾತಿರು ಪ್ರತೀಕ್ಷಾ ರಶ್ ಉಂಡು ಪ್ರತೀಕ್ಷೆಗೆ ಪಾತಾರೆ ನಾಚಿಗೆ ಮಸ್ತ್ ಟೈಮ್ ಆಣಿ ಎಂಕಲ್ ತಿಕ್ಕಂದು ಒಂದು 2 ತಿಂಗಳು 3 ತಿಂಗಳು ತಿಂಗಳ ತಿಕ್ಕಂದು ಎಂಕಲಿತ್ತೆ ಟೆಂಪಲ್ ದೊಲ ಎಲ್ಲ ಪ್ರಸಿದ್ಧಪುರದ ನಾಂಡು ಇತ್ತೆ ಒಂಚಿ ದಾದಾಂಡಲ ರುದ್ರಾಭಿಷೇಕ ಮಲ್ಪದ ಉಂಟುದ ಮಸ್ತ್ ರಶ್ ಉಂಟು ಮಾಡಿ ನಾ ಕೈ ಮತ್ತ ಮುಗಿದಾಂಡು ಬತ್ತಿ ಕುಟ್ಟದ ಪ್ರಸಿದ್ಧಪುರದ ಮಧ್ಯಾಹ್ನ ವನಸ್ ಮಂತಿದ್ದೆ ನಂತ ಅದಿದೆ ಬತ್ತ ಇಂಕಲು ವನಸ್ ಮಲ್ತಾರೆ ಟೆಂಪಲ್ ಡೇ ವನಸ್ ಕೊರೋದು ಅಂಚಾದು ಟೆಂಪಲ್ ಡು ವನಸ್ ಮಂತದ್ದು ಎಂಕಿ ಬುಕ್ಕ ಜಾತ್ರೆ ತಿರ್ಗಿ ಹೋಗ್ತಾನೆ ವನಸ್ಪುರ ಮನ್ ಕೊರ್ಪು ನಂಚಿನ ತುಲೆ ಪ್ಲೇಸ್ ಚೇಂಜ್ ಆತನು ಕೆರೆ ತಲ್ಪ ಸೈಡ್ ಇಂಕಲ್ ನಾ ವನಸ್ಮದ ಮಂತದಾಂಡು ಬಾ ಕೆರೆ ಉಂಡುತ್ತಲೆ ಕೆರೆಟ್ಟು ಬಾತ್ ಕೊಡ್ತದೆ ಎಂಕಿತ್ತೆ ಫೋಟೋಶೂಟ್ ಪೂರ ಮಂತದ ಎಂಕಿತ್ತೆ ಫೋನುಲ್ಲ ಜಾತ್ರೆ ತಿರ್ಗೆರೆ ಮುಲ್ಪ ಕಾರಂಜಿ ಬಿಡ್ತೀರಿ ಪ್ರತೀಕ್ಷಾ ಬೇಗ ಪೋಪಲು ಬಸ್ ಇಜ್ಜಿ ಅಲ್ಲಿಗೆ ಒಂದು ಎಲ್ಲಿಯರತ್ತ ಮಜ್ಜಿಗೆ ಕೊರೋದು ಹೋಗ್ಬಿಟ್ನಲ್ಲ ಮಜ್ಜಿಗೆ ಬಿಟ್ರೆ ಅಪ್ಪಜಿ ಒಂದು ನಮ್ಮ ರಥ ಏನಿದ್ದಾವ ಇಂಕಲ್ ನಾ ಇತ್ತೇನೆ ಇದು ಶಾಪಿಂಗ್ ಆಂಡು ಪ್ರತೀಕ್ಷಾ ಇದು ಫುಲ್ ಇರ್ಬೋಯಾ ಸ್ಟಾರ್ಟ್ ಆಗ್ತದೆ ಈ ಬರ್ಪನ ಸತ್ಯ ಬರ್ಪ ಬರನೇ ಓಕೆ ಯಾನ ಬಲ ಪ್ರತೀಕ್ಷಾಲ ಇತ್ತೆ ಐದು ಬುಲ್ಲೆರ್ ಪೋಂದುಲ ಜಾಯಿಂಟ್ ಓ ಜಾಯಿಂಟ್ ಅವ ಕೊಲಂಬಸ್ ಅವ ಇದು ಬರ್ಚಿಂದ ಇಟ್ಟ ಬ್ರೇಕ್ ಡ್ಯಾನ್ಸ್ ಅವು ಬ್ರೇಕ್ ಡ್ಯಾನ್ಸ್ ಅವು
ಬ್ರೇಕ್ ಡ್ಯಾನ್ಸ್ ಜಾಲಿ ಆಗ್ತದೆ. ಬ್ರೇಕ್ ಡ್ಯಾನ್ಸ್ ಇಡಿ ಯಾಲ ಇದ್ದೆ ಪ್ರತೀಕ್ಷೆ ಎಲ್ಲ ಕುಂಡ್ರು ಸ್ಕೂಲೇ ಎಂಕಲ್ ನಾ ಒಂಜಿ ರೌಂಡ್ ಸಂತೆ ತಿರ್ತದ ಅಂಡ್ ಒಂತೆ ರೆಸ್ಟ್ ಮಲ್ತದ ಬುಕ್ಕ ಪೋಪುಂಡು ಕೂಡ ಯಾಕ ಗೋಬಿ ತಿನ್ನರುಂಡಿಗೆ ಸೊ ಗೋಬಿ ತಿಂದಿದ್ರೆ ಇದು ಬುಕ್ಕ ರಿಟರ್ನ್ ಪೋಪುಂಡು. ప్రదీక్షనాథ పుర బొబ్బె పాడవాలా దాద పాన్ పెరికలే కాబట్టి ఫస్ట్ టైం ಮಗೆ ಏನ್ ಬೊಬ್ಬೆ ಪಾಡುವ ಯಾ ಬೊಬ್ಬೆ ಪಾಡು ಯಾ ಜಾಲಿ ಬೊಬ್ಬೆ ಮಾಡುವ ಕೋಡಿಗೆಡೆ ಬೊಬ್ಬೆ ಮಾಡು ಈಗ ಜನ ಇದ್ದಾರೆ ಎಲ್ಲ ಕುಂದೆ ರೈಕ್ ಪ್ರದೀಕ್ಷ ಎಲ್ಲ ತ ಬೈದಾನ ಬ್ರೇಕ್ ಡ್ಯಾನ್ಸ್ ಕುಂದು ಬತ್ತ ಈ ಅಕ್ಕನ ಬೊಬ್ಬೆಸ್ತಡು ಕೈ ಪೂರ ಬಿಡರ್ದು ಕೊಂಡು ಮಾರೆ ಬಟ್ ಜಾಲಿ ಆಡು ಸೂಪರ್ ಬಟ್ ದಾದ ಬಂಡ ಪ್ರತೀಕ್ಷ ಫಸ್ಟ್ ಟೈಮ್ ಕುಲ್ಲುತ್ತನೆ ಅಲ್ಲಿಗೆ ಒಂದು ಎಕ್ಸ್ಪೀರಿಯನ್ಸ್ ಬಂತೆ ಇಂಚ ಹಾಕೊಂಡು ಮಾಡಿದ್ರೆ ಬ್ರೇಕ್ ಡ್ಯಾನ್ಸ್ ಇಂಚಾಂಡು ಸರಿ ಸೂಪರ್ ಸೂಪರ್ ಪೋಪಲ್ಲಿಗೆ ಬೇಜಾರಾವು ಸತ್ಯನಾ ಸತ್ಯ ಬೇಜಾರದಾಯ ಬಂಡ ತಿರ್ಗಿಯರು ಜನ ಇದ್ದೀರಿ ಇರಲ್ಲ ಅದಕ್ಕೆ ಬೇಜಾರಾವುದು ನಮ್ಮೊಂಜಿ ನಾನು ಗೋಬಿ ತಿಂದದ್ದು ಪ್ರತೀಕ್ಷಾ ಪೋಪಲ್ ಅಲ್ಲಿಗೆ ಬಸ್ ಇಚ್ಚಿ ಬಸ್ ಏನ್ ಮಾಡ್ತಿದ್ದಾನು ಲಾಸ್ಟ್ ಬಟ್ ಒಟ್ಟಿ ಪೋಡ ತಾಯಿಗೋಸ್ಕರ ಚೂರು ಬೇಗ ಹೋದು ಈಗ ನಾನು ನಮ್ಮ ನಿರ್ತಿರಿಗೆ ಬಟ್ ನಮ್ಮರ ಜನ ಜಾಲಿ ಮಲ್ತ ನಾಯಪಂಡ ಜನ ಇಜ್ಜಂಡು ಕಂಡಾಡು ಚೂರು ಜನ ಇರ್ತೀನಿ ಅಂಚದ ಆ ಥರ ಅಷ್ಟು ಇಜ್ಜಂದು ಚೂರಂಚಿ ತಿರ್ಗ್ಯಾರ ಬರಾಂಡು ಅಂಚ ಜಾಲಿ ಮಲ್ತ ಬಟ್ ಮಾತು ವೀಡಿಯೋ ಮಲ್ತಾರ ಆಯ್ತು ನಾಯಪಂಡ ಜಾಲಿ ಮಲ್ತದೆ ಮೊಬೈಲ್ ಬ್ರೇಕ್ ಡ್ಯಾನ್ಸ್ ಇಡು ಮೊಬೈಲ್ ವೀಡಿಯೋ ಮಲ್ತನತ್ತು ಧೈರ್ಯ ಇಂಗ್ಲಿತ್ತೆ ಗೋಬಿ ತಿನ್ನೋದಿಲ್ಲ ಗೋಬಿ ಸೂಪರ್ ಕರ್ಪೂರ ಅದು ಗೋಬಿ ತಿಂದದ್ದು ಪ್ರತೀಕ್ಷಾ ಪೋಪಲ್ ಬಾಯ್ ಬಾಯ್.